ಕಟೀಲ್ ಶ್ರೀ ದುರ್ಗಾಪರಮೇಶ್ವರಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿದ ಆಜಿ ಮೇಲೊಳೆನ ಈ ವರ್ಷದ ಸೇವೆ ತಿರುಗಾಟಗೂ ಆಯ್ತರ ಮೂರ್ತಿ ನಡೆತಿದೆ. ಗೆಜ್ಜೆ ಮೂರ್ತಡು ಮಾತ ಕಲಾವಿದರು ಪಾಲ್ದೆ ತೊಂಡಿರು. ಕಟೀಲ್ ಶ್ರೀ ದುರ್ಗಾಪರಮೇಶ್ವರಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿದ ಈ ವರ್ಷದ ತಿರುಗಾಟಗೂ ಪಿದಾಡಿಯರ ಗೆಜ್ಜೆ ಮೂರ್ತ ಬೊಕ್ಕ ಸೇವೆ ಆಟ ಐತಾರ ನಡೆತಿದೆ. ಒಟ್ಟು ಆಜಿ ಮೇಳದ ಕಲಾವಿದರಿಗೆ ಕಟೀಲ್ ಲಕ್ಷ್ಮೀನಾರಾಯಣ ಸರಣ್ಯರು ದೇವೇರ್ನ ಎದುರುಡು ಗೆಜ್ಜೆ ಕೊರ್ನೆಡ್ದು ಬೊಕ್ಕ ಒಂಜೊಂಜಿ ಮೇಳದ ಇರುವೇರು ಕಲಾವಿದರು ಕಾರ್ಗು ಗೆಜ್ಜೆ ಕಟ್ಟದು ಪ್ರಧಾನ ಭಾಗವತಿಯರ್ನ ಶ್ರುತಿಕ್ ಚೆಂಡೆ ಮದ್ದೊಲಿ ಹಿಮ್ಮೇಳಗು ನಲಿತದು ಪ್ರದಕ್ಷಿಣೆ ಬತ್ತೀರು. ಗಣಪತಿ ಸನ್ನಿಧಿರು ನಾಟ್ಯ ಸೇವೆ ಸಂದಾದು ಮೇಳದ ದೇವೇರು ಬೊಕ್ಕ ಪ್ರತಿಯೊಂಜಿ ಸಾಧನೊಳೆನ ಒಟ್ಟುಗೂ ವಾದ್ಯ ಮೇಳ ಚೆಂಡೆ ಸೊರ ಮೇಳದ ಒಟ್ಟುಗೂ ಮಾತ ಕಲಾವಿದಿರ್ಲ ಮೆರವಣಿಗೆಡು ಸರಸ್ವತಿ ಸದನಗೂ ಬತ್ತೇರು. ಒಟ್ಟು ಆಜಿ ಮೇಳದ ದೇವೇರಿಗೆ ಒರೋನೆ ಚೌಕಿ ಪೂಜೆ ನಡಪಾಯಿ ನಡೆದು ಬೊಕ್ಕ ಆಜಿ ರಂಗಸ್ಥಳೊಟ್ಟು ಆಟದ ಪೂರ್ವ ರಂಗದ ಪ್ರದರ್ಶನ ನಡೆತಿದೆ. ಪಾಂಡವಾಶ್ವಮೇಧ ಪ್ರಸಂಗದ ಸೇವೆ ಆಟ ಮುರಿದು ಬತ್ತಂಡು. ವಾಸುದೇವಾಸ್ತ್ರಣ್ಣ, ಸನತ್ ಕುಮಾರ್ ಶೆಟ್ಟಿ, ಕಲ್ಲಾಡಿ ದೇವಿಪ್ರಸಾದ್ ಶೆಟ್ಟಿ, ಸೇವಾಕರ್ತೆರು ಭಕ್ತರು ಯಕ್ಷಗಾನ ಅಭಿಮಾನಿಗಳು ಪಾಲ್ದೆ ತಂದಿರು. ಯಕ್ಷಗಾನ ಸೇವಾಕರ್ತೆರಾಯಿನ ಸಂಜೀವ ಸುವರ್ಣ ಪಂಪ್ವೆಲ್ ಕಟೀಲ್ ಮೇಳಗೂ ಬಂಗಾರದ ಕಿರೀಟ ಕಾಣಿಕೆ ಕೊರಿಯರು.